ಕತಿಪಾಕದ ಅಂಗಡಿಲಿ ಬರಾಕು ನಮ್ಮ ಅಂಗಡಿ ತಂದಿದೆ ಕ್ಯಾಂಟೀನ್ ಥರ ಫೇಮಸ್ ಮಸ್ತ್ ಫೇಮಸ್ ಅದಿತ್ತು ಕ್ಯಾಂಟೀನ್ ನಮ್ಮ ಅವು ಕ್ಯಾಂಟೀನ್ ಅದಿತ್ತು ಮತ್ತೆ ರೀಚಯ್ಯ ಮದುವೆ ಪಾತ್ರದ ದ್ವಾರ ಟ್ರೈನ್ ಬರೋದುಂಡು ಟ್ರೈನ್ ಮದುವೆ ಪಾರ್ಕದ ಮಾತಿರ್ಲವ್ರ ಬಲೆ ವಿಸಿಟ್ ಕೊರ್ಲೆ ಜೋಕಲ್ ನನ್ನ ಟ್ರೈನ್ ಜೋಕಲ್ ಮಲ್ಲಕ್ಕೆ ಪೂರ ಕೊಲ್ಲೂರು ಐತೆ ಟ್ರೈನ್ ಪೂರ ಕೊಲ್ಲೂರು ಸ್ಟಾರ್ಟ್ ಆಂಡ್ ಟ್ರೈನ್ ಟ್ರೈನ್ ಆತೋದಿ ಲೈಟ್ ಮಿರ್ಚಿ ಸ್ವಲ್ಪ ಜೋಕುಲ್ ಪುರ ಗೊಬ್ಬ ಒಂದಲ್ಲ ಪಡ್ಡೇನು ಹಾಕೋಣ ಪೂರ ತೋದಿನಿದೆ ಕತ್ತಲೆ ಕತ್ತಲೆ ಸರಿ ತೋಜ್ಜಿ ಆಯ್ತು ಜೋಕುಲು ಉಜ್ಜಾಳು ಪುರ ಗೊಬ್ಬೊಂದಿಲ್ಲ
ಫುಲ್ ರಶ್. ಟಿಕೆಟ್ಗಳು ಜಾಸ್ತಿ ಆಗ್ತದೆ. ಕಾರ್ನ್ ತಿನ್ನೋದಲ್ಲ, ಬೇಬಿ ಕಾರ್ನ್ ರೆಡಿ ಮಾಡ್ತಲ್ಲ ಈಗಲೇ ಕಾರ್ನ್ ಒಳಗೆ ಇದು ಬೇಬಿ ಕಾರ್ನ್ ತಿನ್ನೋದಲ್ಲ. ಸೂಪರ್ ಬೇಬಿ. కొంచెం ఫుల్గా ఎస్కేప్